ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/3/23 ಮಧುರ ಜೋಕುಲೆ ವಿಜಯ ರತ್ನಾಯರೆ ಜೀವನಡು ಉಪ್ಪು ಲೆಕ್ಕನೆ ಸೈತದು ಆತ್ಮಾಭಿಮಾನಿ ಆಲೆ ಪಂಡ ಜೀವನಡು ಇತ್ತಿ ಲೆಕ್ಕನೆ ಈ ಪ್ರಪಂಚ ಈ ಶರೀರನು ಮರತದು ಯಾನ್ ಆತ್ಮ ಪನ್ಪುನ ಸ್ಮೃತಿಟ್ ಬಾಬನ ಕೆಕ್ಕೇಳ್ದ ಹಾರಾಪುನ ಮಾಲ್ಯಾಪುನ ಪುರುಷಾರ್ಥನು ಮಲ್ಪುಡು. ಪ್ರಶ್ನೆ: ಸ್ವದರ್ಶನ ಚಕ್ರದ ರಹಸ್ಯ ಸ್ಪಷ್ಟವಾದಿತ್ತುಂಡಲ ಸಹ ಜೋಕ್ಲೆಡ ಧಾರಣೆ ನಂಬರ್ ವಾರ ಅಪುಂಡು ದಯಗ್. ಉತ್ತರ: ದಯಪಂಡ ಈ ನಾಟಕ ಮಸ್ತ್ ನಿಯಮದ ಅನುಸಾರ ಮಲ್ತದನು. ಬ್ರಾಹ್ಮಣರೇ 84 ಜನ್ಮನು ತೆರಿಯೊಂದು ನೆನಪು ಮಲ್ಪೇರು. ಅಂಡ ಮಾಯೆ ನೆನಪುಡು ವಿಘ್ನ ಪಾಡುಂಡು. ಘಳಿಗೆ ಘಳಿಗೆಲ ಯೋಗುನು ತುಂಡು ಮಲ್ಪುಂಡು. ಒಂಜಿ ವೇಳೆ ಮಾತೆರ್ಡಲ ಒಂಜೇ ಸಮಾನ ಧಾರಣೆಯಾದ ಬುಡ್ಡ ಮಾತೆರ್ಲ ಸಹಜವಾದ ಉತ್ತೀರ್ಣಾದ ಬುಡ್ಪೇರು. ಅಪಗ ಲಕ್ಷದ ಮಾಲೆಯಾದ ಬುಡ್ಪುಂಡು. ಐನೆರ್ದವರ ರಾಜಧಾನಿ ಸ್ಥಾಪನೆಯಾಪುನ ಕಾರಣ ನಂಬರ್ ವಾರ ಧಾರಣೆಯಾಪುನು. ಗೀತೆ ಸೈತಂಡಲ ಈರ್ನ ಜಕೆಲೆಡು. ಓಂ ಶಾಂತಿ. ಜೋಕುಲು ಗೀತೆನು ಕೇಂಡರು ಇಂದು ಮರುಜೀವಿ ಜನ್ಮವಾದುಂಡು. ಮನುಷ್ಯರು ಏಪ ಶರೀರನು ಬುಡುಪೇರು ಅಪಗ ಅಕಲ್ನ ಪಾಲ್ಗ ಜಗತ್ತು ಇಜ್ಜಂದಿಲಕ. ಆತ್ಮ ಶರೀರದ್ದು ಭಿನ್ನವಾಯರ್ದು ಬೊಕ್ಕ ಚಿಕ್ಕಪ್ಪ ದೊಡ್ಡಪ್ಪ ಮಾಮ ಏರ್ಲ ಸಹ ಉಪ್ಪುಜೇರು. ಆಯ್ನೆರ್ದವರ ಪನ್ಪೇರು ಮುಕುಲು ಸೈತು ಪೋಯಿರು ಪಂಡ ಆತ್ಮ ಪೋಂಡು ಪರಮಾತ್ಮನೊಟ್ಟಿಗೆ ಸೇರಿಂಡು. ವಾಸ್ತವಡು ಏರ್ಲ ಸಹ ಪೋಪುಜೇರು. ಅಂಡ ಆತ್ಮ ಪಿರ ತಿರುಗದು ಪೋಂಡು ಜ್ಯೋತಿಡು ಜ್ಯೋತಿಯ ಸಮಾವೇಶ ಅಂಡು ಪಂಡು ಮನುಷ್ಯರು ತೆರಿಯುನೇರು. ಇತ್ತೆ ಬಾಬಾ ತೆರಿಪೋಯರು ಜೋಕುಲೆ ಇಂದು ಅಂತೂ ನಿಕ್ಲೆ ಗೊತ್ತುಂಡು. ಆತ್ಮ ಪುನರ್ಜನ್ಮನು ದೆತೊನೊಡೇ ಆಪುನು. ಪುನರ್ಜನ್ಮನೆ ಜನನ ಮರಣ ಪಂಡು ಪನ್ಪೇರು. ಅಂತ್ಯಡು ವಾ ಆತ್ಮಲು ಬರ್ಪೇರು ಅಕುಲು ಒಂಜಿ ಜನ್ಮ ಅಂಡಲ ದೆತೊನೊಡಾಪುನು. ಅಕುಲು ಒಂಜಿ ಜನ್ಮನು ಪಡೆದು ಪಿರ ತಿರುಗದು ಪಿದರ್ದು ಪೋಡು ಪುನರ್ಜನ್ಮನು ದೆತೊನೊನಗಲ ಸಹ ಮಸ್ತ್ ಲೆಕ್ಕಾಚಾರ ಉಂಡು. ಕೋಟ್ಯಾಂತರ ಮನುಷ್ಯರುಳ್ಳೇರು. ಒರಿಯೊರಿಯನ ವಿಸ್ತಾರವಂತು ತಿರಿಪೇರೆ ಸಾಧ್ಯ ಇಜ್ಜಿ. ಇತ್ತೆ ನಿಕುಲು ಜೋಕುಲು ಪನ್ಪರು ಹೇ ಬಾಬನೆ ಎಂಕ್ಲ ದೇಹದ ಓ ಪೂರ ಸಂಬಂಧಲುಂಡು ಅವು ಮಾತೆತ್ತಲ ತ್ಯಾಗ ಮಲ್ಪುಲೆ. ಇತ್ತೆನೆ ಎಂಕುಲು ಈರ್ನ ಕೊರಳಿದ ಹಾರಾಯರ ಬೈದ ಅರ್ಥಾತ್ ಜೀವನ ಮಲ್ತೊಂದಿತ್ತಿಲೆಕನೆ ಈರ್ನ ಸ್ವಂತಾರೆ ಬೈದ ಪುರುಷಾರ್ಥವಂತೂ ಈ ಶರೀರದ ಜೊತೆನೆ ಮಲ್ಪೊಡಾಪುಂಡು. ಆತ್ಮ ಒಂಟಿಯಾದ ಪುರುಷಾರ್ಥನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಬಾಬಾ ತೆರಿಪೇರು ಏಪ ರುದ್ರಜ್ಞಾನ ಯಜ್ಞನು ರಚನೆ ಮಲ್ಪೇರು. ಅಲ್ಪ ಮಣ್ಣರ್ದು ಶಿವನ ಅತಿ ಮಲ್ಲ ಚಿತ್ರವನ್ನು ತಯಾರು ಮಲ್ಪೇರು. ಬೊಕ್ಕ ಮಸ್ತ್ ಮಣ್ಣದ ಸಾಲಿಗ್ರಾಮದ ಚಿತ್ರವನ್ನು ಮಲ್ಪೇರು. ಇತ್ತೆ ಆ ಸಾಲಿಗ್ರಾಮಲು ಏರಾದುಲ್ಲೇರು. ಐನ್ಲ ಮನುಷ್ಯರು ಪೂಜೆ ಮಲ್ಪೇರು. ಶಿವನಂತೂ ಪರಮಪಿತ ಪರಮಾತ್ಮ ಅದುಲ್ಲೇರು ಪಂಡು ತೆರಿಯುನೇರು. ಮುಖ್ಯವಾದ ಶಿವನು ದೀಪೇರು. ಆತ್ಮ ಅಂತೂ ಮಸ್ತ್ ಉಳ್ಳೇರು. ಆತ್ಮದ ನೆನಪಾರ್ಥವಾದೇ ಮಸ್ತ್ ಸಾಲಿಗ್ರಾಮನು ಮಲ್ಪೇರು. 10,000 ಅತ್ತಂಡ 1,00,000 ಸಾಲಿಗ್ರಾಮನು ಸಹ ಮಲ್ಪೇರು. ಪ್ರತಿನಿತ್ಯಲ ತಯಾರು ಮಲ್ಪೇರು. ಅಂಚನೆ ಖಂಡನೆ ಆಂಡು ಪಂಡಿತ್ತಂಡ ಕೂಡ ತಯಾರು ಮಲ್ಪೇರು. ಮಸ್ತ್ ಪರಿಶ್ರಮ ಆದುಪುಂಡು. ಇತ್ತೆ ಈ ಸಾಲಿಗ್ರಾಮಲು ಏರಾದುಲ್ಲಿರಂದು ಆ ಪೂಜಾರಿಡು ಅವಡು ಯಜ್ಞನು ರಚನೆ ಮಲ್ಪನಕುಲ್ಡಾವಡು ತಿರಿಯೊಂದಿಜೇರು. ಈ ತೊಂಜಿ ಆತ್ಮಲು ಪೂಜೆಗೆ ಯೋಗ್ಯರಾದುಲ್ಲಿರೇ ಇಜ್ಜಿ ತಿರಿಯೊಲ್ಲೆ. ಭಾರತವಾಸಿಲು 33 ಕೋಟಿ ಸಾಲಿಗ್ರಾಮನು ಮಲ್ಪೇರು. ಆತಂತುಪ್ಪೆರೆ ಸಾಧ್ಯ ಇಜ್ಜಿ. ದೇಪಂಡ ಈತ ಮಾತೆರ್ಲ ಬಾಬಾಗ ಸಹಯೋಗನು ಕೊರ್ಪುಜೇರು. ಇಂದು ಮಸ್ತ್ ಗುಹ್ಯವಾಯನ ತೆರಿಯುನಂಚಿನ ಪಾತೆರಾದುಂಡು. ರುದ್ರಯಜ್ಞನು ರಚನೆ ಮಲ್ಪನಿಟ್ಟು 4 ಲಕ್ಷ ರೂಪಾಯಿನ ಖರ್ಚು ಮಲ್ಪೇರು. ಎಡ್ಡ ವಿಷಯ. ಇತ್ತೆ ಶಿವ ಅಂತೂ ಪರಮಪಿತ ಪರಮಾತ್ಮನೇ ಆದುಲ್ಲೇರು. ಅಂಡ ಈತ ಪೂರ ಸಾಲಿಗ್ರಾಮಲು ಏರಾದುಲ್ಲೇರು. ಏರೆ ನಿತ್ಯ ಪೂಜೆ ಮಲ್ಪೇರು. ಈ ಸಮಯಡು ನಿಕುಲು ಜೋಕುಲೆ ಬಾಬನು ತಿರಿಯೊಂದರು. ಬೊಕ್ಕ ಸಹಯೋಗಿಯ ಒಂದುಲ್ಲರು ಪ್ರಜೆಕುಲ್ಲ ಸಹ ಸಹಯೋಗನು ಕೊರೊಂದುಲ್ಲಿರತ್ತೆ. ಏರು ಶಿವಬಾಬನು ನೆನಪು ಮಲ್ಪೇರೋ ಅಕುಲು ಸ್ವರ್ಗೋಡಂತೂ ಬತ್ತದು ಬಿಡ್ಪೇರು. ಭಲೆ ಅಕುಲು ಏರೆಗ್ಲ ಜ್ಞಾನನು ಕೊರ್ತಿಚೀರು ಪಂದಲ ಸಹ ಸ್ವರ್ಗೋಡು ಬತ್ತದು ಬಿಡ್ಪೇರು.
ಅಂಚಿನಕುಲು ಮಸ್ತ್ ಜನ ಉಳ್ಳಿರು ಆಂಡ ಮುಖ್ಯವಾದ ನೂತ ಎನ್ಮದ ಮಾಲೆಯಾದ ಮಮ್ಮ ಬಾಬಲ ಸಹ ತುಲೆ ಏತ್ ಜಬರ್ದಸ್ತ್ ರತ್ನವಾದುಲ್ಲಿರು ಅರೆಗ್ ಏತೊಂಜಿ ಪೂಜೆ ನಡಪುಂಡು. ಇತ್ತೆ ನಿಕುಲು ಜೋಕುಲು ಅವಶ್ಯವಾದ ಆತ್ಮಾಭಿಮಾನಿ ಆವಡಾಪುಂಡು. ನಿಕುಲು ಜನ್ಮ ಜನ್ಮಾಂತರಳ ದೇಹಾಭಿಮಾನಿ ಆದುಲ್ಲರು. ಯಾನ ಆತ್ಮ ಪರಮಾತ್ಮನ ಸಂತಾನ ಆದುಲ್ಲೆ ಪಂದುವ ಮನುಷ್ಯರ್ಲ ಸಹ ಪನ್ಪುಜೇರು. ಸಂತಾನಾದಿತ್ತೆರಡ ಅಕಲ್ನ ಪೂರ್ಣ ಚರಿತ್ರೆ ತಿರಿಯೋಡು ಅದನ್ನು ತಿಳಿದುಪ್ಪೋಡು. ಪಾರಳೌಕಿಕ ಬಾಬನ ಮಹಿಮೆ ಮಸ್ತು ಜಬರ್ದಸ್ತ್ ಆದುಂಡು. ಐನಿರ್ದವರ ಜೋಕುಲು ಪನ್ಪೆರು ಬಾಬಾ ಎಂಕುಲಿತ್ತೆ ಜೀವನ ಮಲ್ತೊಂದಿತ್ತಿಲೆಕನೆ ಖಂಡಿತವಾದಲ ಈರ್ನ ಕೆಕ್ಕಿಲ್ದ ಮಾಲೆ ಅದುಪ್ಪುವ ಎಂಚ ಆತ್ಮದ ಮಲ್ಲ ಮಲ್ಲ ಮಾಲೆ ಉಂಡು ಅಂಚನೆ ಮನುಷ್ಯ ಸೃಷ್ಟಿದ ಮಾಲೆಲ ಸಹ ಮಲ್ಲೆರ್ದುಲ ಮಲ್ಲಾದುಂಡು. ಇಂದೆಟ್ಟು ಪ್ರಜಾಪಿತ ಬ್ರಹ್ಮ ಮುಖ್ಯವಾದುಲ್ಲಿರು. ಬೆರೆನ್ ಆದಂ ಆದಿದೇವ ಮಹಾವೀರ ಬಂದು ಪನ್ಪೆರು. ಇಂದು ಮಸ್ತು ರಹಸ್ಯಯುಕ್ತ ಪಾತೆರಾದುಂಡು. ನಿಕುಲು ಜೋಕುಲು ತಿರಿಯೊಂದರು ಇಂಕುಲು ಮಾತ ಆತ್ಮಲು ಒರಿ ನಿರಾಕಾರ ಬಾಬನ ಸಂತಾನ ಆದುಲ್ಲ. ಬೊಕ್ಕ ಆ ಮನುಷ್ಯ ಸೃಷ್ಟಿದ ವಂಶಾವಳಿನು ಮಾನವ ವಂಶ ಭಕ್ಷ ಪಂದು ಪನ್ಪೆರು. ಎಂಚ ಅಗರ್ವಾಲ್ ಪಂದು ವಂಶಾವಳಿದ ಪುದರುತ್ಪುಂಡತೆ ಅಕಲ್ನ ಜೋಕುಲು ಪುಲ್ಯಲ್ಲು ಸಹ ತಮ್ಮ ಪುದರ್ದ ಕೈತಲ್ ಅಗರ್ವಾಲ್ ಪಂದು ದೀವನುವೆರು. ವಂಶಾವಳಿನ ರಚನೆ ಮಲ್ಪಿರತ್ತೆ. ಒರಿಯರ್ದು ಬುದ್ಧಿಯ ಆ ಒಂದು ಮಲ್ಲ ಭಕ್ಷ ಅದು ಉಟ್ಪುನು. ಏರು ಮಾತ ಆತ್ಮಲುಲ್ಲೇರು ಅಕಲು ಮಾತ ಶಿವಬಾಬನ ಕೆಕ್ಕಿಳಿದ ಹಾರವಾದುಲ್ಲೇರು ಮಾಲೆ ಆದುಲ್ಲೇರು. ಹಾರಂತು ಅವಿನಾಶಿಯಾದುಲ್ಲೇರು. ಪ್ರಜಾಪಿತ ಬ್ರಹ್ಮಲ ಉಲ್ಲೇರು. ಹೊಸ ಪ್ರಪಂಚನು ಎಂಚ ರಚನೆ ಮಲ್ಪೇರು. ಎಂಚಿನ ಪ್ರಳಯ ಅದು ಬುಡ್ಪುಂಡುದಾನೆ ಹೆಜ್ಜೆ ಪ್ರಪಂಚ ಅಂತೂ ಅವಿನಾಶಿಯಾದುಂಡು. ಏಪ ಪರತಾದುಪ್ಪುಂಡು ಅಪಗ ಬಾಬ ಬತ್ತದು ಪೊಸತಾದು ಮಲ್ಪೇರು. ಇತ್ತೆ ನಿಕ್ಲಿಗೆ ಗೊತ್ತುಂಡು ಎಂಕುಲು ಪೊಸ ಬೇರೆರ್ದಿಲ್ಲ ಪೊಸಪರಾದುಲ್ಲ. ಪೊಸ ಆತ್ಮಲು ಪವಿತ್ರ ಆದುಂಡು. ಪವಿತ್ರ ಬಂಗಾರ ಆದುಂಡು. ಕೂಡ ಎಂಕುಲು ಆತ್ಮಲಿಗೆ ಶರೀರಲ ಸಹ ಕಂಚನ ಕಾಯ ಆದುಂಡು. ಐನೇ ಕಲ್ಪತರು ಕಾಯ ಕಲ್ಪತರು ಪಂದು ಪನ್ಪೇರು. ಮೂಲಂತೂ ಮನುಷ್ಯರ್ನ ಆಯಸ್ಸು 40-45 ವರ್ಷ ಒಪ್ಪುಂಡು. ಕೆಲವೇರ್ ನಾವು 100 ವರ್ಷ ಒಪ್ಪುಂಡು. ಆಂಡ ಸತ್ಯಯುಗೊಟ್ಟಂತೂ ನಿಕಲ್ನ ಆಯಸ್ಸು 125 ವರ್ಷದಲ್ಲ ಕಡಿಮೆ ಪೂಜೆ. ನಿಕಲ್ನ ಆಯಸ್ಸುನು ಕಲ್ಪವೃಕ್ಷದ ಸಮಾನ ಮಲ್ಪೇರು. ಏಪಲ ಅಕಾಲ ಮೃತ್ಯಾದು ಪೂಜೆ. ನಿಕುಲ ಆತ್ಮಲು ಶಿವಬಾಬನ ಜೋಕುಲಾದುಲ್ಲರು. ಬ್ರಹ್ಮನ ಮುಖಾಂತರ ಅವಶ್ಯವಾದ ಬ್ರಾಹ್ಮಣರು ರಚನೆ ಅಪೇರು. ಅರೆರ್ದು ಕೂಡ ಪ್ರಜೆಕ್ಲಿನ ರಚನೆ ಮಲ್ಪೇರು. ಸುರುಸುರುಕು ನಿಕುಲು ಬ್ರಾಹ್ಮಣರು ಪಂಡ ಬ್ರಹ್ಮ ಮುಖವಂಶಾಲಿ ಆದುಪ್ಪರು. ಶಿವಬಾಬಾ ಅಂತೂ ಒರಿಯಾದುಲ್ಲೇರು. ಕೂಡ ಅಪ್ಪೆ ಒಳ್ಪೊಳ್ಳೇರು. ಇದು ಮಸ್ತು ಮಲ್ಲ ಗುಹಿಯ ರಹಸ್ಯವಾದುಂಡು. ಯಾನು ಮೇರ್ನ ಮುಖಾಂತರ ಬತ್ತದು ನಿಕಲಿನ ದತ್ತು ಮಲ್ತೊನುವೆ. ಅಪಗನೆ ನಿಕುಲು ಪರತ್ತು ಪ್ರಪಂಚದ್ದು ಜೀವನ ಮಲ್ತೊಂದಿತ್ತಿಲೆಕನೆ ಸೈಪರು. ಮನುಷ್ಯರು ಏರು ದತ್ತು ಮಲ್ತೊನೆರು ಅಕುಲು ಕಾಸುಗೋಸ್ಕರ ಮಲ್ತೊನೆರು. ಅಂಡ ಬಾಬಾ ಸ್ವರ್ಗದ ಆಸ್ತಿನ ಕೊರ್ರೆಗೋಸ್ಕರ ದತ್ತು ದೇತೊನೆರು. ಯೋಗ್ಯರಾದ ಮಲ್ಪೇರು ಜೊತೆಟೇ ಲೆತೊಂದು ಪೋಪೇರು. ಐನಿರ್ದವರ ಈ ಪರತ್ತು ಪ್ರಪಂಚೋಡು ಜೀವನ ಮಲ್ತೊಂದಿತ್ತಿಲೆಕನೆ ಸೈಯೋಡು. ಗೃಹಸ್ಥ ವ್ಯವಹಾರೊಡಿತದು ಪವಿತ್ರ ಆದು ಬಾಬನ ಜೋಕುಲಾದು ಪೋಡಾಪುಂಡು. ಎಂಕುಲು ಅಲ್ಪದ ನಿವಾಸಿಯಾದುಲ್ಲ. 5 ಬೊಕ್ಕ ಸತ್ಯಗೊಟ್ಟು ಸುಖದ ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲ. ಈ ಪಾತ್ರನು ಬಾಬಾ ತಿರಿಪೇರು. ಇಂದು ಶಾಸ್ತ್ರಡಂತೂ ಇಜ್ಜಿ. ಇತ್ತೆ ಬಾಬಾ ನಿಕುಲು ಆತ್ಮರೇನು ಪವಿತ್ರವಾದ ಮಲ್ಪೇರು. ಆತ್ಮದ ಮೈಲಿಗೆಯನ್ನು ತೆಪ್ಪೇರು. ನಿಕಲಿಗೆ ಜ್ಞಾನದ ಮೂಜನೆ ನೇತ್ರ ತಿಪ್ಪುಂಡು. ಇನ್ನೇನು ಮನುಷ್ಯರು ಮೂಜನೆ ನೇತ್ರದ ಕಥೆಯಾದು ಮಲ್ತು ಬಿಡ್ಪೇರು. ವಾಸ್ತವಡು ಆ ಪಾತ್ರ ಮುಲ್ಪದಾದುಂಡು. ನಿಕಲಿಗೆ ಬ್ರಹ್ಮಾಂಡೊಡ್ದು ಪತದು ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಮಾತಾ ಸಮಾಚಾರಗಳ ತಿಕ್ಕದು ಬಿಡ್ಪುಂಡು. ಬಾಬಾ ಒಂಜೇ ಸರಿ ಬತ್ತದು ತೆರಿಪೇರು. ಸನ್ಯಾಸಿಲಂತೂ ಪುನರ್ಜನ್ಮನು ದೆತೊಣದುಪ್ಪೇರು. ಬಾಬಾ ಅಂತೂ ಬರ್ಪೇರು. ಬತ್ತದು ಜೋಕುಲಿಗೆ ಓದವಿರತೆ. ಇನ್ನು ಅಂತೂ ಹೊಸ ಪಾತೆರಾದು ಬುಡ್ಪುಂಡು. ದಯಪಂಡ ಶಾಸ್ತ್ರೋಡು ಈ ಪಾತೆರಜ್ಜಿ. ಇನ್ನು ಮಸ್ತು ಮಲ್ಲರ್ದುಲ ಮಲ್ಲ ವಿಶ್ವವಿದ್ಯಾಲಯವಾದುಂಡು. ಮುಲ್ಪದ ನಿಯಮದಾದನ್ನು ಪಂಡ ಒಂಜಿ ಸಪ್ತಾಹವಂತೂ ಎಡ್ಡೆ ತೆರಿಯುನೊಡಾಪುಂಡು. ಭಟ್ಟಿಡು ಕುಲ್ಲೊಡಾಪುಂಡು. ಗೀತೆದ ಪಾಠ ಅತ್ತುಂಡ ಭಾಗವತನ ಪಾಠನು ಸಹ ಒಂಜಿ ವಾರ ದೀಪಿರತ್ತೆ. ಐನಿರ್ದವರ 7 ದಿನದ ಭಟ್ಟಿಡು ಕುಲ್ಲೊಡಾಪುಂಡು. ವಿಕಾರ ಅಂತೂ ಮಾತೆರ್ಲ ಆದುಲ್ಲೇರು. ಭಲೆ ಸನ್ಯಾಸಿಲು ಇಲ್ಲು ಮಠನು ಬುಡ್ದು ನಿರ್ವಿಕಾರಿ ಆದುಪ್ಪೇರು. ಆಂಡಲ ಸಹ ಜನ್ಮನು ವಿಕಾರೊಡ್ದು ತೆತ್ತೊಂದು ಕೂಡ ನಿರ್ವಿಕಾರಿಯಾಯರಿಗೋಸ್ಕರ ಸನ್ಯಾಸ ಮಲ್ಪೇರು. ಕೆಲವರು ಪುನರ್ಜನ್ಮನು ಒಪ್ಪುಜೇರು. ದಯಪಂಡ ಅಕಲು ಮೋಕ್ಷದ ಉದಾಹರಣೆ ಕೊಡ್ಪೇರು. ಕೆಲವರು ಮಸ್ತ್ ವೇದಶಾಸ್ತ್ರನು ಓದೊಂದು ಶರೀರನು ಬಿಡ್ಪೇರು. ಆ ಸಂಸ್ಕಾರದ ಅನುಸಾರ ಕೂಡ ಜನ್ಮನು ದೆತೊನೆರು.
ಐದು ಬೊಕ್ಕ ಬಾಲ್ಯೊಡೆ ಶಾಸ್ತ್ರದ ಅಧ್ಯಾಯವಾದು ಬುಡ್ಪುಂಡು. ಜನ್ಮನು ಪಡೆಯೊಂದು ನಿಕ್ಲೆನು ಅಪವಿತ್ರರೆ ಬಂದು ತೆರಿದು ಕುಡ ಪವಿತ್ರಯರಿಗೋಸ್ಕರ ಸನ್ಯಾಸ ಮಲ್ಪೆರು. ದೇಪಂಡ ಆತ್ಮಡು ಅವ್ವೇ ಸಂಸ್ಕಾರ ಒಪ್ಪುಡು ನಿಕುಲಂತೂ ಒಂಜೇ ಸರಿ ಪವಿತ್ರ ಅದು ದೇವತೆ ಆದುಪ್ಪರು. ನಿಕುಲು ಕೂಡ ಸನ್ಯಾಸ ಮಲ್ಪೋಡು ಪಂದಿಜ್ಜಿ ಐನೇದವರ ಅಕಲ್ನ ಸನ್ಯಾಸ ಅಪೂರ್ಣವಾದುಪ್ಪುಣತ್ತೆ ಈ ಪಾತೆರನು ನಿಕುಲು ಸಹ ತಿರಿಯುಣುಜರು. ಇನ್ನೇನು ಬಾಬ ತಿರಿಪೋಯಿರು ಅಕುಲು ಎಡ್ಡೆ ಪಂಡ ಆರು ಎಡ್ಡೆ ಅಪ್ಪ ಆದುಳ್ಳಿರು ಅರೆಗ್ ನಿಕುಲು ಜೋಕುಲಾದುಳ್ಳರು. ಇಂದು ಶಾಲೆಲ ಸಹ ಆದುಂಡು ಮುಲ್ಪ ಪ್ರತಿನಿತ್ಯ ಹೊಸ ಹೊಸ ಪಾತೆರಳು ಬರ್ಕೊಂಡು ಬಾಬಾ ತಿರಿಪೇರು ಯಾನ್ ಇನಿ ಅತಿ ಗುಹ್ಯವೈನ ಪಾತೆರನು ತಿರಿಪವೆ ನಿಕುಲು ಕೇನಂದ ಇತ್ತೆರಡ ಎಂಚ ಧಾರಣೆ ಆಪನು. ಇತ್ತೆ ಬಾಬಾ ತಿರಿಪೇರು ನಿಕುಲು ಎನ್ನಕುಲಾದುಲ್ಲರು ಎಂದಿತ್ತಂದ ಶರೀರದ ಬಾನನು ಬುಡೋಡಾಪುಂಡು ಯಾನ್ ಪಿರತಿರ್ಗದು ಲೆತೊಂದು ಪಯರೆ ಮಾರ್ಗದರ್ಶಕನಾದು ವೈತೆ. ನಿಕುಲು ಪಾಂಡವ ಸಂಪ್ರದಾಯದ ಕುಲಾದುಲ್ಲರು ಅಕುಲು ಶಾರೀರಿಕ ಮಾರ್ಗದರ್ಶಕರಾದುಲ್ಲಿರು. ನಿಕುಲು ಆತ್ಮಿಕ ಮಾರ್ಗದರ್ಶಕರಾದುಲ್ಲರು ಅಕುಲು ಶಾರೀರಿಕ ಯಾತ್ರೆಗೆ ಲೆತೊಂದು ಪೋಪೇರು ನಿಕುಲು ನಾವು ಆತ್ಮಿಕ ಯಾತ್ರೆಯಾದುಂಡು. ಅಕಲ್ನಂತೂ ಪಾಂಡವರಿಗೆ ಅಸ್ತ್ರಶಸ್ತ್ರವನ್ನು ಕೊಡ್ದು ಯುದ್ಧದ ಮೈದಾನುಡು ತೊಜ್ಪದಿರು. ಇತ್ತೆ ನಿಕುಲು ಜೋಕುಲೆಡ್ಲ ಶಕ್ತಿ ಇಪ್ಪುಡು ಮಸ್ತ್ ಜನ ವೃದ್ಧಿಯಾವಂದು ಉಪ್ಪೇರು ಶಕ್ತಿಲ ಸಹ ವೃದ್ಧಿಯಾಪುಂಡು ಐನೆತ್ತವರ ಬಾಬಾ ತಿರಿಪೇರು. ನಾಮ ಯಾನ್ ನಿಕ್ಲೆನು ಈ ಬ್ರಹ್ಮನ ಮುಖಾಂತರ ಜಕೆಲಿಗೆ ದೆತೊಣೊಂದುಲ್ಲೆ ಬೇರೆನು ಮಾತಾ ಪಿತಾ ಪಂದು ಪನ್ಪೆರು. ಇದೇನಂತೂ ಮಾತೆರ್ಲ ಪನ್ಪೆರು ನಿಕುಲು ಈರು ಮಾತಾ ಪಿತಾ ಯಾನ್ ಬಾಲಕಾದುಲ್ಲೆ ಎಂದು ಎಡ್ಡ ವಿಷಯ. ಅಕಲೆನಂತೂ ಅರೆನಂತೂ ಗಾಡ್ ಫಾದರ್ ಪಂದು ಪನ್ಪೆರು. ಗಾಡ್ ಫಾದರ್ ಪಂದು ಪನ್ಪುಜೇರು ಗಾಡ್ ಮದರ್ ಪಂದು ಪನ್ಪುಜೇರು. ಐನಿರ್ದವರ ಮದರ್ ಪಂದು ಎಂಚ ಪನ್ಪುನಿ ಮನುಷ್ಯರು ಈ ಬ್ರಹ್ಮನ ಶಾರೀರಿಕವಾದ ಪುರುಷ ಅಪ್ಪುನ ಕಾರಣ ಅಂಚನೆ ಯಥಾರ್ಥವಾದ ತಿರಿಯೋಣಂದೆ ಉಪ್ಪುನ ಕಾರಣ ಜಗದಂಬನು ಅಪ್ಪೆ ಬಂದು ತಿರಿಯೋಣರು ಅಂಡ ಈ ರೀತಿಯತ್ತು ಅರೆಗ್ಲ ಸಹ ಮಾತಾ ಪಿತ ಉಳ್ಳಿರು ಐನಿರ್ದವರ ಅರೆಗ್ ಮಾತಾ ಏರಾದುಳ್ಳಿರು. ಇಂದು ತಿರಿಯೋಣಂಚಿನ ಗುಹ್ಯ ಪಾತೆರಾದುಂಡು ಗಾಯನವಂತು ಉಂಡು ಅಂಡ ಸಿದ್ಧ ಮಲ್ತದು ತೆರಿಪವನ ಕುಲುಪು ಏರು. ನಿಕ್ಲೆಗೂ ಗೊತ್ತುಂಡು ಬೇರು ಮಾತಾ ಪಿತಾ ಅದುಳ್ಳಿರು ಸುರುಕು ಅಪ್ಪೆ ಅದುಳ್ಳಿರು ಅವಶ್ಯವಾದ ನಿಕುಲು ಈ ಬ್ರಹ್ಮ ಅಪ್ಪೆನ ಕೈತಲು ಬರೋಡಾಪನು. ಯಾನ್ ಬೆರಡ ಪ್ರವೇಶ ಮಲ್ತದು ನಿಕುಲೆನು ದತ್ತುದೆತನುವೆ ಐನಿರ್ದವರ ಬೇರು ಅಪ್ಪೆ ಅದುಳ್ಳಿರು ಈ ಪಾತೆರಳು ಒವ್ವೇ ಶಾಸ್ತ್ರೋಡಿಜ್ಜಿ ಎಂಚ ನಿಕುಲು ಮುಖವಂಶಾವಳಿ ಅದುಪ್ಪರು ಪನ್ಪುನೇನು ಬಾಬಾ ತಿರುಪೇರು. ಯಾನ್ ಬ್ರಹ್ಮನ ಮುಖದ ಮೂಲಕ ನಿಕುಲೆನು ರಚನೆ ಮಲ್ಪೊಯೆ ಏರ ಆಂಡಲ ರಾಜ ಅದುಳ್ಳಿರು ಅಕುಲು ಕೇನ್ವೆರು ನಿಕುಲೆಗೆ ಮುಖೊರ್ದು ಪಂಡ ಬಾಹಿರ್ದು ಪನ್ಪೆ ನಿಕುಲು ಎನ್ನಕುಲಾದುಲ್ಲರು ಪಂದು ಪನ್ಪೆರು ಪನ್ಪುನೇನು ಆತ್ಮ ಪನ್ಪುಂಡು ಐನಿರ್ದವರ ಅಕ್ಲೆನು ಮಾತಾ ಪಿತ ಎಂದು ಪನ್ಪುಜೇರು. ಇಂದು ಮಸ್ತ್ ಅದ್ಭುತವಾಯಿನ ಪಾತೆರಾದುಂಡು ನಿಕುಲು ತೆರಿಯೊಂದರು ಎಂಕುಲು ಶಿವಬಾಬನ ಜೋಕುಲಾಪುನಿರ್ದವರ ದೇಹ ಬಾನುನು ಬುಡುಡಾಪುಂಡು ನಿಕುಲೆನು ಆತ್ಮ ಅಶರೀರಿ ಪಂದು ತೆರಿಯುದು ಪರಿಶ್ರಮದ ಕೆಲಸವಾದುಂಡು. ಇಂದಕ್ಕೆ ರಾಜಯೋಗ ಬೊಕ್ಕ ಜ್ಞಾನ ಪಂದು ಪನ್ಪೆರು. ರಡ್ಡುಲ ಅಕ್ಷರಲು ಬರ್ಪುಂಡು ಮನುಷ್ಯರು ಸೈಪುನ ಸಮಯಡು ರಾಮರಾಮ ಪಂದು ಪನ್ಪೆರು ಪಂದು ತೆರಿವೆರು. ಅತ್ತಂಡ ಗುರುಕುಲು ತಮ್ಮ ಪುದರ್ನು ಜಪ ಮಲ್ಪೆರೆ ಪನ್ಪೆರು. ಗುರುಕುಲು ಶರೀರ ಬುಡಿಯೆರಡ ಐದು ಬೊಕ್ಕ ಅಕಲ್ನ ಜೋಕ್ಲಿನು ಗುರುವಾದು ಮಲ್ತು ಬಿಡ್ಪೆರು. ಮೂಲಂತೂ ಬಾಬಾ ಪೋಪೆರಂದಿತ್ತಂಡ ಮಾತೆರಲ್ಲ ಪೋಡಾಪುಂಡು. ಇಂದು ಮೃತ್ಯುಲೋಕದ ಅಂತಿಮ ಜನ್ಮವಾದುಂಡು ಬಾಬಾ ನಮ್ಮನ್ನು ಅಮರಲೋಕಡು ಲೆತೊಂದು ಪೋಪೆರು ಮುಕ್ತಿಧಾಮದ ಮುಖಾಂತರ ಪೋಡಾಪುಂಡು. ಇಂದೆಲ್ಲ ಸಹ ತೆರಿಪವಡಾಪುಂಡು ಏಪ ವಿನಾಶಾಪುಂಡು ಅಪಗ ಕಲಿಯುಗತ ಭಾಗ ತೀರ್ಥಗೆ ಪೋಪುಂಡು ಸತ್ಯೋಗ ಮಿತ್ತು ಬತ್ತು ಬುಡ್ಪುಂಡು ಬಾಕಿ ಸಮುದ್ರದ ಉಲೈಗೆ ಪೋಪುಜಿ. ಮುಲ್ಪ ನಿಕುಲು ಜೋಕುಲು ಸಾಗರಣ ಕೈತಲು ರಿಪ್ರೆಸಾಯರೆ ಬರ್ಪರು. ಮುಲ್ಪ ಎದುರುಡು ಜ್ಞಾನದ ನೃತ್ಯನು ತೂಪರು. ಗೋಪ ಗೋಪಿಕೆರು ಕೃಷ್ಣನ ನೃತ್ಯನು ಮಲ್ತೆರು ಪಂದು ತೊಜ್ಪೋಯರು. ಅಂಡ ಇಂದು ಈ ಸಮಯದ ಪಾತೆರಾದುಂಡು ಚಾರಿತ್ರಿಕ ಜೋಕುಲ್ನ ಎದುರುಡು ಬಾಬಾ ಮುರುಳಿ ನುಡಿಸವೇರು ಏರು ಮಸ್ತ್ ನಶೆಟ್ ಕೇನುವೆರು ಅಕಲ್ನ ಎದುರುಡು ಬಾಬಾ ಜ್ಞಾನದ ನೃತ್ಯನನ್ನು ಮಲ್ಪೇರು. ಜೋಕುಲು ಸಹ ಇಂದೇನು ಕಲ್ಪೋಡು ಐದು ಬೊಕ್ಕ ಏರೇತು ಕಲ್ಪೆರು ಆತು ಪಡೆಪೇರು ತೆರಿಪೋಡು ಬೇಹದ್ದದ ಬಾಬರ್ದು ಸ್ವರ್ಗದ ಆಸ್ತಿನ ಪಡೆಲೆ ಹೇ ಭಗವಂತ ಪಂದು ಪನ್ಪರು ಆರಂತೂ ರಚಯಿತ ಆದುಳ್ಳಿರು ಐತ ಮಿತ್ತು ಅವಶ್ಯವಾದ ಸ್ವರ್ಗುನೆ ರಚನೆ ಮಲ್ಪೇರು. ಈ ಬಾಬಾ ಒರಿಯೇ ಆದುಳ್ಳಿರು ಸ್ವರ್ಗುನು ರಚನೆ ಮಲ್ಪೇರು ಅವು ಅರ್ಧ ಕಲ್ಪ ನಡಪುಂಡು. ಬಾಬಾ ನಿಕ್ಲೆಗೆ ಏತುಂಜಿ ರಹಸ್ಯನು ತೆರಿಪೇರು ಜೋಕುಲು ಪರಿಶ್ರಮ ಮಲ್ತದು ಧಾರಣೆ ಮಲ್ಪೊಡಾಪುಂಡು.
ಸ್ವದರ್ಶನ ಚಕ್ರದ ರಹಸ್ಯನೂ ಸಹ ಬಾಬಾ ಏತು ಸ್ಪಷ್ಟವಾದ ತಿರುಪದಿರು. 84 ಜನ್ಮದ ಚಕ್ರನು ಬ್ರಾಹ್ಮಣರು ನೆನಪು ಮಲ್ಪೆರೆ ಸಾಧ್ಯ. ಇದು ಬುದ್ಧಿದ ಯೋಗನು ಜೋಡಿಸದು ಚಕ್ರನು ನೆನಪು ಮಲ್ಪುನಾದುಂಡು. ಅಂಡ ಮಾಯೆ ಗಳಿಗೆಗಳಿಗೆಲ ಯೋಗನು ತುಂಡು ಮಲ್ಪುನು. ವಿಘ್ನನು ಪಾಡುಂಡು ಸಹಜವಾದ ಬುಡ್ಪೇರು. ಮಾತೆಲ್ಲ ಸಹ ಉತ್ತೀರ್ಣರಾದ ಬುಡ್ಪೇರು. ಅಪಗ ಲಕ್ಷದ ಮಾಲಿನ ತಯಾರು ಮಲ್ಪೋಡು ಇತ್ತಂಡು ಪಂಡ ಮಲ್ತು ಬಿಡೋಡಿತ್ತಂಡು. ಅಂಡ ಈ ನಾಟಕನ ನಿಯಮಾನುಸಾರ ಮಲ್ತದನು. ಇಂದೆಟ್ಟು ಎನ್ಮ ಮಣಿಕುಲು ಮುಖ್ಯವಾದುಲ್ಲೇರು ಐಟು ವ್ಯತ್ಯಾಸ ಇರ ಸಾಧ್ಯ ಇಜ್ಜಿ. ತ್ರೇತದ ಅಂತ್ಯಡು ಏತು ರಾಜಕುಮಾರ ರಾಜಕುಮಾರಿಯರು ಉಪ್ಪೇರು ಅಕುಲು ಮಾತೆಲ್ಲ ಸೇರಿದ ಅವಶ್ಯವಾದ ಮುಲ್ಪನೆ ಓದುವೆರು. ಪ್ರಜೆಕುಲು ಸಹ ಮುಲ್ಪನೆ ಓದುವೆರು. ಬೊಕ್ಕ ಮುಲ್ಪನೆ ರಾಜಧಾನಿ ಸ್ಥಾಪನೆ ಆಪುನು. ಬಾಬನೇ ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪೇರು. ಬೊಕ್ಕ ಒವ್ವೇ ಧರ್ಮದಕುಲು ಧರ್ಮ ಸ್ಥಾಪಕರು ರಾಜಧಾನಿಯನ್ನು ಸ್ಥಾಪನೆ ಮಲ್ಪುಜೇರು. ಇಂದು ಮಸ್ತ್ ಅದ್ಭುತವಾದ ರಹಸ್ಯವಾದುಂಡು. ಸತ್ಯಯುಗೊಟ್ಟು ಲಕ್ಷ್ಮೀನಾರಾಯಣರ ರಾಜ್ಯ ಒಲ್ಪೊರ್ದು ಬತ್ತನು. ಕಲಿಯುಗೊಟ್ಟಂತೂ ರಾಜಧಾನಿ ಇಜ್ಜೇ ಇಜ್ಜಿ. ಮಸ್ತ್ ಧರ್ಮ ಉಂಡು. ಭಾರತವಾಸಿಲು ಕಂಗಾಲಾದುಲ್ಲೇರು. ಕಲಿಯುಗದ ರಾತ್ರಿಯ ಪೂರ್ಣವಾದ ದಿನಲಾಸ್ ಪ್ರಾರಂಭ ಆಪುಂಡು ಪಂಡಿತ್ತೆಂಡ ರಾಜ್ಯಭಾರ ನಡಪುಂಡು. ಅಲ್ಲಾಹ್ ಅವಲುದ್ದೀನನ ಆಟನು ತೊಜ್ಪವಿರತ್ತೆ. ಐಟ್ ಕ್ಷಣುಡ್ಲ ಕುಬೇರನ ಖಜಾನೆಲು ಪಿದೇ ಬರ್ಪುಂಡು. ನಿಕುಲ್ಲ ಸಹ ಸೆಕೆಂಡ್ ವೈಕುಂಠನು ತೂದು ಬರ್ಪರು. ಎಡ್ಡ ವಿಷಯ ಮಾತಾಪಿತ ಬಾಪ್ತಾದ ಜೋಕುಲು ಪೂರ್ಣ ಪರಿವಾರ ಒಟ್ಟಿಗೆ ಕುಳ್ದೇರು. ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲಿಗೂ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗೂ ಆತ್ಮೀಯ ಜೋಕುಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬನ ಸಮಾನ ಮಾತೆರಲ್ಲ ರಿಪ್ರೆಸ್ ಮಲ್ಪುನ ಸೇವೆನು ಮಲ್ಪೊಡಾಪುನು. ಚಾರಿತ್ರಿಕರಾಗ್ದು ಜ್ಞಾನದ ನೃತ್ಯನು ಮಲ್ಪೊಡು ಬೊಕ್ಕ ಮಲ್ಪುವುಡಾಪುಂಡು. ರಡ್ಡು ಶರೀರ ಭಾನನು ಬುರ್ದು ಪರತು ಪ್ರಪಂಚಡ್ದು ಜೀವನ ಮಲ್ತೊಂದಿತ್ತೆ ಲೆಕ್ಕನೆ ಸಯ್ಯೋಡಾಪುಂಡು. ಅಶರೀರಿಯಾಪುನ ಅಭ್ಯಾಸನು ಮಲ್ಪೊಡಾಪುಂಡು. ಸ್ವಯಂನು ಸ್ವರ್ಗದ ಆಸ್ತಿಗೆ ಯೋಗ್ಯರಾದಲ ಮಲ್ಪೊಡಾಪುಂಡು. ವರದಾನ ಹೋಳಿದ ಅರ್ಥ ಸ್ವರೂಪಡು ಸ್ಥಿತ ಅದು ಸತ್ಯ ಹೋಳಿನ ಆಚರಣೆ ಮಲ್ಪುನಂಚಿನ ಶ್ರೇಷ್ಠ ಪವಿತ್ರ ಭವ. ಹೋಳಿ ಪಂಡ ಎಂಚಿನ ಪೂರ ಆದುಂಡು ಆದು ಬುಡ್ತುಂಡು ವಾ ದೃಶ್ಯ ಆದುಂಡು ಪಂಡ ಕಳೆದು ಪೋತುಂಡು. ಪಿರವುದಿನ ಭೂತಕಾಳವಾದು ಮಲ್ಪೆರ ಏಪ ನಾಟಕದ ಗುರಾಣಿ ಉಪಯೋಗ ಮಲ್ತದು ಹೋಳಿದ ರಂಗು ಪಂಡ ಬಣ್ಣ ಪಕ್ಕ ಏಪ ಬೂರುಂಡು ಪಂದಿತ್ತಂಡ ಎಂಚಿನ ಆಪುಂಡು ಅವು ಕಳೆದು ಪೋಂಡು ಪನ್ಪುನ ಪ್ರತಿ ಸಮಯದ ನೆನಪುಪ್ಪುಂಡು. ಅಕುಲು ಏಪಲ ಡ್ರಾಮದ ಒವ್ವೇ ದೃಶ್ಯ ತೂವೊಂದು ದಯಗು ಎಂಚ ಈ ಪ್ರಶ್ನೆಡು ಗೊಂದಲಗೂ ಒಳಗಾದ ಪೂಜೆರು. ಸದಾ ಜ್ಞಾನಮಂತನ ಮಲ್ತದು ತಮ್ಮ ಸ್ಥಿತಿನು ಪವಿತ್ರ ಬೊಕ್ಕ ಶ್ರೇಷ್ಠ ಅದು ಮಲ್ತುನಾರು. ಸ್ಲೋಗನ್ ಮಾತೆರ್ದುಲ ಮಲ್ಲ ಧನವಂತರು ಏರು ಪಂಡ ಏರ್ನ ಕೈತಲು ಪವಿತ್ರತೆದ ಸರ್ವ ಶ್ರೇಷ್ಠ ಗಜಾನೆ ಉಂಡು ಅಕುಲು. ಅಚ್ಚ ಓಂ ಶಾಂತಿ.